Welcome back to my YouTube channel, Shravi Vlogs. In Amma birthday, my birthday celebrate manpodulla. Are gottunda gotti janutiji. Anchane Amma birthday gu redde guest na tillere. Ekal vaideru birthday. Cut until. Happy birthday to you. Happy birthday to you. Happy birthday to you, Amma. Happy birthday to you. Ir horle ammaga. Happy birthday. Thank you. ನೆಕ್ಸ್ಟ್ ಡೇ ಯಾನ್ ಅಮ್ಮ ಬೊಕ್ಕ ಎನ್ನ ಫ್ರೆಂಡ್ಸ್ ಕುಂಬ್ಳೆ ಡಿಪ್ಪುನ ಕೆಲವು ದೇವಸ್ಥಾನಲೆಗ್ ಪೂರ ಪೋಯ. ಫಸ್ಟ್ಗ್ ಕುಂಬ್ಳೆ ಕಣಿಪುರ ಗೋಪಾಲಕೃಷ್ಣ ದೇವಸ್ಥಾನಗ್ ಪೋಯ. ಅಲ್ಪ ಇತ್ತೆ ರೀಕನ್ಸ್ಟ್ರಕ್ಷನ್ ಆವೊಂದುಂಡು ಮಸ್ತ್ ಬೇಲೆ ಆವೊಂದುಂಡು ಬ್ರಹ್ಮಕಲಶಗ್ ಪೂರ ಬೇಲೆ ಆಯ್ ಬೊಕ್ಕ ಮಸ್ತ್ ಶೋಕ ಅವು ದೇವಸ್ಥಾನ. ಎನ್ನ ಫೇವ್ರೆಟ್ ಟೆಂಪಲ್ಸ್ ಉಂದುಲ ಒಂಜಿನ್ ಪನೊಲಿ. Hello guys. ಅವು ಆಯ್ಬೊಕ್ಕ ಎಂಕ್ಲು ಮುಂಡಪಲ್ಲ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನಕ್ಕೆ ಪೋಯ. ಉಂದುಲ ಎನ್ನ ಕುಡೊಂಜಿ ಫೇವ್ರೆಟ್ ದೇವಸ್ಥಾನ. ಅಂಚನೆ ಯಾನ್ ಮಸ್ತ್ ನಂಬುನ ದೇವೆರ್ಲ. ಬೊಕ್ಕ ಈ ದೇವಸ್ಥಾನ ಎನ್ನ ಮಾಮ ಕಟ್ಟದಿನಿ ಅಂಚ. ಬೊಕ್ಕ ಇಂಕ ಅಲ್ಪದ ಸರೌಂಡಿಂಗ್ಸ್ ಬೊಕ್ಕ ವೆದರ್ ಮಸ್ತ್ ಇಷ್ಟ. ಮಸ್ತ್ ಗಾಳಿ ಅಲ್ಪನೆ ಬಯ್ಯನಗ ಮಸ್ತ್ ಲಾಯ್ಕ್ ಆಪುಂಡು ಕುಲ್ಲೆರೆ. ಅಂಚನೆ ಒಂಥರ ಪಾಸಿಟಿವ್ ಎನರ್ಜಿ ಬರ್ಪುನಡೆ ಪೋನಾಗ. ಒಂದು ದೇವಸ್ಥಾನದ ಕೆರೆ. ಈ ಕೆರೆಲ ದೇವಸ್ಥಾನದ ಒಂಜಿ ಮೈನ್ ಅಟ್ರಾಕ್ಷನ್ ದೆ ಪನೊಲಿ. ಫುಲ್ ಪಾದೆ ಸುತ್ತಮುತ್ತ ಫುಲ್ ಪಾದೆ ಅವೆತ ನಡುಟ್ ಈತ್ ನೀರು ಒವ್ವೆ ಬರಗಾಲ ಬತ್ತುಂಡಲ ನೆಟ್ಟ್ ನೀರು ಖಾಲಿ ಆಪುಜಿ. ಅಂಚನೆ ಮುಲ್ಪ ಮಸ್ತ್ ಲಾಯ್ಕ್ ಆಪುಂಡು ಬಯ್ಯದ ಪೊರ್ತುಡಂತೂ ಮಸ್ತ್ ಎಡ್ಡೆ ಗಾಳಿ ಮುಲ್ಪನೆ ಕುಲೋಂದಿಪ್ಪುಗಂದೆ ಎನ್ನುಂಡು. ಅಂಚನೆ ಇತ್ತೆ ಮುಲ್ಪ ಈ ಪುದರ್ ತೂವೊಂದುಲ್ಲೆರತೆ ಉಂದು ಎನ್ನ ಅಜ್ಜೆರ್ ಪಂಡ ಅಮ್ಮನ ಪೊಪ್ಪನ ಪುದರ್. ಅವೆಡ್ದು ಬೊಕ್ಕ ಎಂಕ್ಲು ಅನಂತಪುರ ದೇವಸ್ಥಾನಕ್ಕೆ ಪೋಯ. ಅನಂತಪುರ ದೇವಸ್ಥಾನದ ಬಗ್ಗೆ ಪನೊಡುಂದಿಜ್ಜಿ ಕೆಲವೆರೆ ಗೊತ್ತಿಪ್ಪು. ತಿರುವನಂತಪುರಂದ ಅನಂತ ಪದ್ಮನಾಭ ಸ್ವಾಮಿ ದೇವೆರ್ನ ಮೂಲ ಮುಲ್ಪನೆಂದೆ ಪನ್ಪೆರ್. ಅಂಚನೆ ಮುಲ್ಪ ಇತ್ತಿನ ಮೊಸಳೆ ಬಬ್ಬಿಯ ಅವೆಕ್ಲ ಈ ದೇವಸ್ಥಾನ ಪುದರ್ ಪೋತುಂಡು ಆಂಡ ರೀಸೆಂಟ್ ಆದವು ತೀರ್ಂಡು. ಉಂದುಲ ಒಂಜಿ ಕೆರೆತ ನಡುಟಿತ್ತಿನ ಬಾರಿ ಶೋಕುದ ದೇವಸ್ಥಾನ. ನಿಕ್ಲು ಏರಲ ವಿಸಿಟ್ ಮಲ್ದಿಜಂಡ ವಿಸಿಟ್ ಮಲ್ಪುಲೆ ನಿಕ್ಲೆಗ್ಲ ಮಸ್ತ್ ಇಷ್ಟ ಅವು. ಅಲ್ಪದ ಸರೌಂಡಿಂಗ್ಸ್ಲ ಆತೆ ಮಸ್ತ್ ಲಾಯ್ಕ್ ಉಂಡು. ಬೊಕ ಅಲ್ಪದ ವನಸ್ಲ ಇಡ್ಡಂಡು ಏಪಲ ವನಸ್ಲ ಉಂಡಲ್ಪ.
ಅವ ಈ ಬುಕ್ ಇಂಕುಲು ಪೆರ್ನೆ ಮುಚ್ಚಿಲೊಟ್ಟು ಶ್ರೀ ಭಗವತಿ ದೇವಸ್ಥಾನಕ್ಕೆ ಪೋಯ ಅವೇನ ಫ್ರೆಂಡ್ ಲೆತ ಪೋಯಿನಿ ಅವಲ ಬಾರಿ ಶೋಕ್ದ ದೇವಸ್ಥಾನ ಆಂಡ ಉಲಾಯಿಗ್ ಪೋಯರೆಜ್ಜಿ ಏಪಲ ಮುಲ್ಪ ವಾಣಿಯನ್ ದಕಲ್ನ ಮದಿಮೆ ಪೂರ ಆಪುನಾಂಡ ಮುಲ್ಪನೆ ಆಪುನು ಅಕ್ಲು ಒಲ್ಪನೆ ಇತ್ತನಲ ಅವು ಈ ಇಂದುವೆ ದೇವಸ್ಥಾನಡ್ ಆಪುನು. ಅವ ಐಬೊಕ್ಕೆ ಇಂಕ್ಲು ಮುಜಂಗಾವು ಶ್ರೀ ಪಾರ್ಥಸಾರಥಿ ದೇವಸ್ಥಾನಕ್ಕೆ ಪೋಯ ಆಂಡ ಇಂಕ್ಲು ಪುನ ಟೈಮ್ಗ್ ಅಲ್ಪ ಕ್ಲೋಸ್ ಆದಿತ್ತನ ದೇವಸ್ಥಾನ ಅಂಚ ಅಲ್ಪದ ಕೆರೆ ತೂದು ಪೋಯಿಂದು ಕೆರೆ ತಡೆ ಪೋಂದುಲ್ಲ. ಈ ಕೆರೆಟ್ ಏಪಲ ಪ್ರತಿ ವರ್ಷ ಕಾವೇರಿ ಸಂಕ್ರಮಣದಾನಿ ತೀರ್ಥ ಸ್ನಾನ ಆಪುಂಡು. ಅಂಚ ಇಂಕ್ಲು ಕುಂಬ್ಳೆದ ಐನ್ ದೇವಸ್ಥಾನಕ್ಕೆ ಪೋದು ಬತ್ತ ಎನ್ನ ಫ್ರೆಂಡ್ಸ್ನಕ್ಲು ಪನ್ನೊಂದಿತ್ತೆರ್ ಎಂಕ್ಲೆಗ್ ಅನಂತಪುರ ದೇವಸ್ಥಾನ ಪೋಡುಂದು ಅಂಚ ಅನಂತಪುರಕ್ಲ ಬೇತೆ ದೇವಸ್ಥಾನಗ್ಲ ಪೂರ ಪೋದು ಬತ್ತ ಎಂಕ್ಲು ಓಡೆ ದೇವಸ್ಥಾನ ಪೂರ ಪೋದು ಬತ್ತದು ಇನಿ ಬ್ಲಾಗ್ ಕಂಟಿನ್ಯೂ ಮಂತಂದಿಲ್ಲ ಇನಿ ಎನ್ನ ಫ್ರೆಂಡ್ಸ್ ಎಂಕಲ್ಲ ತೋಟ ತೋಚ ಹೊಡೊಂದು ಪೋಂದಿಲ್ಲ ಹಾಯ್ ಎಂಚಾಂಡ್ ಇಲ್ಲಾಗ ಬರ್ತದೆ ಎರಡು ಜನಕ್ಲ ಮಸ್ತ್ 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 ಖುಷಿ ಆಂಡು ಜಾಲಿ ಇತ್ತು ಕಾಸರಗೋಡ್ದ ಅರ್ಧ ಟೆಂಪಲ್ ಮತ್ತೆ ಸುತ್ತದಾನ ಇಂಚೈತೆ ತೋಟ ಸುತ್ತಾರ ಹೋಗಿಲ್ಲ ಟೆಂಪಲ್ ಹೆಸರು ಅಂದ್ರೆ ಏನ ದೊಡ್ಡ ಅಲ್ಪಲ್ಲೇರು ದೊಡ್ಡ ಅಲ್ಪಲ್ಲೇರು ಕಾರ್ತಿಕ ಬ್ರೋ ಅನಂತ ಪದ್ಮನಾಭ ಪದ್ಮನಾಭ ಅನಂತ ಪದ್ಮನಾಭ ರಾಜರಾಜೇಶ್ವರಿ ಗೋಪಾಲಕೃಷ್ಣ ಇಲ್ಲ ಮುಜಂಗಾವು ಪೆರ್ನೆ ಗೋಪಾಲಕೃಷ್ಣ ಕಣಿಪುರ ಗೋಪಾಲಕೃಷ್ಣ ಮತ್ತೆ ಮಂಡಗೋಳಿ ಮುಂಡಪಳ್ಳ ನಂಗೆ 5 ಆಗ್ಲೇ ಲೆಕ್ಕ ಸಿಕ್ತು 4 ಆಯ್ತು ಇನ್ನೊಂದು ಗೋಪಾಲಕೃಷ್ಣ ಅನಂತಪುರಂ ಇಂಚೈತೆ ತೋಟ ಪೂರ ಸುತ್ತರೆ ಪೋಂದಿಲ್ಲ ಮನೆಗೆ ಹೋದ್ರೆ ಸರಿ ಆಗ್ತದೆ ಶಾವೆ ನಾಳೆ ಬರುದಿಲ್ವಾ ಮನೆಗೆ ಎಂತ ಮಾಡೋದು ತೋಟದ ಸುತ್ತು ಅವಕ್ಕಲ್ಲ ಇದೇ ಡ್ರೆಸ್ಸಲ್ಲಿ ಒಂದು ಸೆಲ್ಫಿ ಇದೆ ಅವಳಿಗೆ ದೂರ ಹಾಕಲಿಕ್ಕೆ ಮುಖ ನೋಡಿ ಎಲ್ಲರೂ ನೋಡ್ಬೋದು ಮುಖ ನೋಡ್ಲಿಕ್ಕೆ ಅವಳಿಗೆ ಹಾಗಾಗಿದೆ ಪರಿಚಯ ತಲೆ ನೀರೆಲ್ಲ ತೆಗಿಲಿಲ್ಲ ಇದು ತೋಡು ಪುದರ್ಗು ಮಾತ್ರ ಇತ್ತು ಹೆಚ್ಚಿದ ಅಲ್ಲ ನೀರು ರೂಢಿ ಆಗ್ತದೆ ಫುಲ್ ನೀರಿತ್ತು ನೆಟ್ಟೆನಾ ಅವ ಅಲ್ಪ ಅಡೆ ಪೋಯ್ ಅಲ್ಲಿಯಾ ಆ ಸಂಕದ ಅಡೆ ಬತ್ತ ಅಲ್ಲ ಮುರಣಿ ಅನ್ನಿಕ್ಲೆಗ್ ತೋಜಾಯಿನೇ ಸಂಕ ಒಂದು ಇತ್ತೆ ಅಪ್ಪಗಿಂಚಿತ್ತನಿ ಇತ್ತೆ ಎಂಚ ಉಂಡು ತುಳು ಮಳೆ ಬರೋ ಇನ್ನ ಕರ್ಕೊಂಡು ಹೋಗ್ತೀನಿ ಮುರ್ಕುತ್ತ ಆಗ ತೋಡು ತೂದ ಕಂಡ ಕಾಂದು ಪೋಂದಿಲ್ಲ ಹೌದು ಅಲ್ಪ ಕಂಡ ಇತ್ತು ಉಂಡ ನಿಂಗೆ ಗೊತ್ತಿಜ್ಜಿ ಇಜ್ಜ ನೆನ್ಕ ನೆರಿಯರಲ್ಲಿ ಅನ್ ಬರಂದೆ ವರ್ಷನೇ ಉಂಡು ನೆಟ್ಟೆ ಇಲ್ಲೆಲ್ಲ ಶಾಲೆಂತ ವಾಲಿಬಾಲ್ ಪ್ಲೇಯರ್ ಅಂತ ನ್ಯಾಷನಲ್ ಲೆವೆಲ್ ವಾಲಿಬಾಲ್ ಪ್ಲೇಯರ್ ಇದು ಹೋಗುತ್ತಿಲ್ಲ ನ್ಯಾಷನಲ್ ಲೆವೆಲ್ ವಾಲಿಬಾಲ್ ಪ್ಲೇಯರ್ ಗಣೇಶ್ ರೈ ಅರ್ನ ಇಲ್ದು ತೋಜಾವಂತೆ ಇತ್ತೆರಡು ಪಾತ್ರೆ ಗೋಣಿ ಸಾರ್ಲಿಂದ ಬೇರೆ ಸರಿ ತೋಜಾರ ಅಪ್ಜಿ ಸಾರಿ ಗಾಡಿ ಸೌಂಡು ಕಂಡ ತುಯಾರ ಸಾವಧಾನ ಅಂಡ ಸಾಸಿಸು ಕಂಡದ ಗಾಡಿ ಸಾಸಿಸು
ಯಾದವು ಮೂವಿ ಎಲ್ಲ ಶೂಟಿಂಗ್ ಮಾಡಿಕೊಳ್ಳಿ. ಇವಳಿಗೆ ಔಟ್ಡೋರಲ್ಲಿ ಇಲ್ಲೇ ಮಾಡ್ಬೋದು. ಎಂಗೇಜ್ಮೆಂಟಿಗೆಲ್ಲ ಒಳ್ಳೆ ಮಜಾ ಆಗ್ಬೋದು ಇದ್ರಲ್ಲಿ, ಈ ಬ್ರಿಡ್ಜಲ್ಲಿ ಕರ್ಕೊಂಡು ಮಜಾ ಆಗುತ್ತೆ. ಮುಂಚೆ ಇತ್ತೆ ತೋಟ ವೀಕ್ಷಣೆ ಪುರ ಅದು ಇಲ್ಲ ಒಂದಿಲ್ಲ ಎಂಚೊಂಡೆಂಕಲ್ನ ತೋಟ ಶೋಕೊಂಡು ಇತ್ತದ ಅದು ಸ್ಮೆಲ್ ಬರೋದುಂಡವು ಜಿಲೇಬಿ ಅದು ನಿಂಗುಂಟಲ್ಲ ಆ ಕಡೆ ಚಕ್ಕುಲಿ ಸ್ಮೆಲ್ ಬರೋದೊಂದೊಂದು ಬಂಡೇರು ಚಕ್ಕುಲಿ ಸ್ಮೆಲ್ ಬರ್ತಂಡ ಅವು ಪೆರ್ಮರಿ ಬಾಯಿ ಬಿಡ್ನಾಗ ಅಂಚ ಸ್ಮೆಲ್ ಬರ್ಪುನಿಗೆ ಇಂಕ ಹುಚ್ಚು ಪಣ್ಣ ಮಸ್ತ್ ಇಂಕ ಹುಚ್ಚು ಪಂಡ ಮಸ್ತ್ ಇಷ್ಟ ಅವಲ ಪಿಳಿಕುಳ ಬಣ್ಣ ಇಂಕ ಮಸ್ತ್ ಶಾಲೆಗೆ ಮಸ್ತ್ ಇಷ್ಟ. ಹುಚ್ಚುನು ಬುಂಡ ಯಾನು ಮೈತ ಪಾಡೋನು ಅಂಚ ಆತ್ಲ ಇಷ್ಟ ಜೀ ಮಸ್ತ್ ಪೋಡಿ ಅಂಚ ಪೊಡಿದೆ ಪೋಂದುಲ್ಲೆ ಎತ್ತೆ ಎಕ್ಕಡೊಂದು ಇತ್ತು ನೀ ಎಂಕನ ಇಲ್ಲದಿದ್ದರು ಮೈಕಲ್ ಪುರ ತುಯ್ಯರು ಯಾನು ಇಲ್ಲದ ಪಿರಯ್ಯ ಬೈಜಿ ಅಲ್ಲೇ ಹ್ಯಾಂಡ್ಸಮ್ ಇತ್ತು ನಿಗೆ ಒಂದು ಜನ ಅಂತನು ಮದ್ಮ್ಯಾಪರ ಈಗ ಹೋಳಿಗೆ ಸ್ಮೆಲ್ ಬರ್ತದೆ. ಹೋಳಿಗೆ ಬೇಡ, ಈಗ ಸೊಂಟೆ ಅದು ಬಿಟ್ಟದ ನೀನು ಬಾಯಿ ಬಿಡುವಾಗ ಸರಿ ಹೋಗಿ ಬಾಯಿ ತೊಳಿ. ಓಕೆ ಅಂಚಾಂಡ ಎಂಕಲ್ನ ಈ ಟೆಂಪಲ್ ರನ್ ಬೊಕ್ಕ ಈ ವಿಡಿಯೋ ಇಷ್ಟ ಆದಿಪ್ಪು ನಿಕ್ಲೆಗ್ಲೆ ಅಂದರೆ ಎಂಚಾಂಡ ಯಾನು ಈ ವಿಡಿಯೋನ ಇಟಗೇನು ಮಂತಂದ್ರೆ ಅವಕ್ಕೆ ದುಂಬು ಈ ವಿಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಓಕೆ ಬಾಯ್ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕಾಗ.